ಈ ಪ್ಲೇಸಿಗೆ ಬಂದಾಗ ಒಂದು ಶೋಕ್ ಬರ್ತಾರೆ ಅಲ್ಲ ನಾನು ಗಾಡಿ ಇಡಲ್ಲ ಆಯ್ತು ಆಕ್ಚುಲಿ ಬೇರೆ ಏನು ಅಮ್ಮ ಫೋನ್ದಲ್ಲೇ ಅಮ್ಮ. ಹೇ ಗೈಸ್ ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಓಕೆ ನಾನು ರೋಡ್ ವ್ಲಾಗ್ ಮಲ್ತೊಂದಿಲ್ಲ ನಿಕ್ಲಿ ಇನ್ನೊಂದಿಲ್ಲ ರೋಡ್ ಬ್ಲಾಗ್ ಮಲ್ತೊಂದಿಜ್ಜಿ ನಿಕ್ಕಲ್ ಮಲ್ತೊಂದು ಇಂಟ್ರೆಸ್ಟಿಂಗ್ ಪಾರ್ಟ್ ನಿಕ್ಲಿಗಿತ್ತ ತೋಜ ಹೊಡೊಂದಿಲ್ಲ. ಐ ಮೀನ್ ಇತ್ತ ನೆಕ್ಸ್ಟ್ ತೂಲೆ ಆಲ್ರೆಡಿ ವೀಡಿಯೋ ಮಲ್ತಾಂಡು ಇತ್ತೆ ಇಂಟ್ರೊಡಕ್ಷನ್ ಕೊಡ್ತೀನಿ ನಂಜಿ ವ್ಲಾಗ್ ಮಲ್ಪಗ ಅಂದ ಇನ್ನು ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದಿಲ್ಲ ನಮ್ಮ ಗುಡ್ಡೆಡ್ ಬರೋದಿಲ್ಲ ಯಾನೆ ಏಪಲ್ಲ ನಮ್ಮ ವ್ಲಾಗ್ ನಿಕ್ಕಲ್ ತೂದುಪ್ಪ ಈ ಪ್ಲೇಸಿಗೆ ಬಂದಾಗ ಒಂದು ಶೋಕ್ ಬರ್ತಾರೆ ದೊಂಬು ಕರೆಕ್ಟ್ ಬೂರು ಅದೆಲ್ಲ ಪೋಯ್ ತೂಕ ಏನಿದೆ ಅದ ಮಾತು ಆಪುಂಡು ಅದನ್ನಿತ್ತ ಕಾಂಡದ ಅದ ನಿಕ್ಲಿಗೆ ಅಂತ ಪಾಡ್ಬೆ ನಿಕ್ಕಲ್ ತೂಲೆ ಭಾರಿ ಕಾಮಿಡಿ ಉಂಡು ಎನ್ನ ಮೆಗ್ಗೆನ ಇದೇನ ತೋಜಾರು ಇಂಚಿನ ಅಮ್ಮ ಎರೆಗಾಲ ತಿಕ್ಕುವ ನಾನು ದಿನಾಲು ಟೀಚರಿಗೆ ಫೋನ್ ಅಂತ ಪನ್ಪುನಿ. ಹಲೋ ಮಿಸ್ ನಾನು ತನಿಷ್ನ ಅಮ್ಮ ಒಂದು ಇನಿವರ ಕೃಪನೊಟ್ಟಿಗೆವರ ಕುಲ್ಲಲ್ಲ ಅವೇ ಇನಿ ಒಕ್ಕಾಡೆ ರಜೆ ಐತೆ ಅಂಚ ಏಪಲ ಕೃಪನೊಟ್ಟಿಗೆನೆ ಅವೇ ಎಲ್ಲ ಯೂನಿಫಾರ್ಮ್ ಪಾಡುವೆ ಅವೇ ಇನಿ ಕನಪ್ಪೇನು ಹೋಗುಮಾ ಬಾ ಹೋಗುಮಾ ಹೋಯ್ ಮೇನ ಟೀಚರ್ ಫೋನ್ ಅಪ್ರೇಟ್ ಬಲ್ಲಿ ವರಂದಲ್ಲ ಪಿರೋಡ್ ಏನಿಲ್ಲ ಟಾಟಾ ಚಿನ್ನು ಬಾಯ್ ಬಾಯ್ ಬಾಯ್. ನಾನು ಇಲ್ಲಡ್ದೈತೆ ಮುಲ್ಪನೆ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಲ್ಲ ನಾನು ಗಾಡಿ ಇಡಲ್ಲ ಆಯ್ತು ಆ್ಯಕ್ಚುಲಿ ಗಾಡಿ ಇಡು ಎಂದಾದ ಮುಲ್ಪ ಒಂತೊಂದ ಪಂಡ ನಮ್ಮ ಅಲ್ಪ ಕಲೆಕ್ಷನ್ ಪಾಯಿಂಟ್ ಪೋತೇರು ಕಲೆಕ್ಷನ್ ಪಾಯಿಂಟ್ ಪಂಡ ಅರ ಅಲ್ಪ ಅರ್ನ ಆಫೀಸ್ ಪೋಯರು ಅಂಚೆ ಯಾನ್ ಮುಲ್ಪ ಉಂಟು ಅದು ಬರ್ಪುನ ತೋಚಿ ಎಂಕಲ್ ಪೋಸ್ಟ್ ಆಫೀಸ್ ಎತ್ತಿನಾಗ 1 ಗಂಟೆ ಅದು ಬಂದಾಪುನ ಎಂಕಲ್ ಆಧಾರ್ ಪುರ ಅಂಟ ಅದೇಮ್ಮ ಎಂಕಲ್ ಲಕ್ಕಿತ್ತು ಎಂಕಲ್ ಬತ್ತಿ ಬೆಟ್ಟಿಗೆ ಎಂಕಲ್ ನಾ ಅಂಟ್ ಗೊತ್ತನ ಅದಮ್ಮ ಅಮ್ಮ ಮೆಲ್ಲ ನಾಚಿಗೆಡ್ ಮಾತೇರೊಂದಿಲ್ಲೇ ಸ್ಟ್ರಾಟಜಿ ಅಮ್ಮನ ಏನು ಅಮ್ಮನ ತೂತಿದ್ದಾರೆ ತರೀತಿಲ್ಲ ಏನು ಬೇರೆ ಏನು ಅಮ್ಮ ಅವಳು ಯೋಜನೆ ತನಿಕ್ಲೆಗೆ ಅವಳಮ್ಮ ದುಮ್ಮ ನಾಟಕ ತೊಗೊಂಡಿತ್ತೇರಿಗೆ ಎಲ್ಲಿಯಪ್ಪನಾಗ ಓಲಿ ಅಮ್ಮ ಈಗ ಉದರ್ದದೆ ಮಹಾಗಾಂಧಿ ರಂಗಮಂಟಪ ದಾದನೊಂದಿಂದು ಅಲ್ಪ ಉಳ್ಳಾಲಾಡುಲ್ಲ ಇತ್ತೆ ಎಂಕಲ್ ಅಪ್ಪಕ್ಕ ರಾಣಿ ಉಲ್ಲೇರು ಎನ್ನ ರಾಣಿ ಪೋಂದುಲ್ಲೇರು ಬತ್ತನ್ ಬಲಿಪ್ಲಿ ದಿಸ್ ಈಸ್ ಎನ್ನ ದೊಡ್ಡ ನಿಲ್ಲು ದಾದೆ ಅಮ್ಮ ಇಂಚ ನೀರಾತೀನಿ ಬಾ ತುಲೆ ವಾಟ್ ಈಸ್ ದಿಸ್ ಒಂದು ಪಿದಾಡು ನೀವು ಮೊಲ್ತೊತ್ತೆ ಎಂಕಲ್ ಆಂಡ್ ವನಸ ಅದು ನಾನು ಪಿದಾಡು ಏನು ಅಜ್ಜಿ ನಿಲ್ ಅಮ್ಮನೇ ಅಮ್ಮನ ಶಾಲೆಗೆ ಬೈದೆ ಎಂಕಲಿನಿ ಅಮ್ಮನ ಶಾಲೆಗೆ ಅಮ್ಮನ ಮಗಲಿ ಆನವನ್ನ ಕೇರಳ ಬೈರ್ ಅಮ್ಮನ ಶಾಲೆ ಪಾಠ ಮಾಡ್ತಂದಿತ್ತು ನಾನು ಮನೆ ಬಂದ ಹೋಪೆ ಅಂತ ನಾಚು ಪಾಠ ಇಲ್ಲ ಜ್ಞಾನ ಇಲ್ಲ ಪೋಂದಿಲ್ಲ ಇನ್ನೇನು ಏತಿತ್ತು ಕಡೆಗೆ ಪೋಯ ಪಂಡ ಒಬ್ಬೋ ಏನು ಫಸ್ಟ್ ಕಾಂಡೆ ಪಿದಡೆ ನಾ ಕಾಂಡೆ ಪಿದಡ್ದು ಅಮ್ಮನ ಆಫೀಸಿಗೆ ಪೋಯ ಅಮ್ಮನ ಆಫೀಸಿದ್ದು ಕೋಟೆಕಾರ್ ಪಂಚಾಯತಿಗೆ ಪೋಯ ಅಲ್ಪ ಏರ್ಲ ಇಜ್ಜೇರು ಟೋಕನ್ದಾರ್ ಇಜ್ಜೇರು ನಾನು ಆಂಡ್ ಬದವನ್ಕೊನಿ ಬೊಕ್ಕ ಅಮ್ಮ ಪಂದ್ರೆ ಇಲ್ಲಾಗ ಬರ್ಕ ಅಂದ ಆಕೆ ಯಾನ್ಲ ಪಂಡ್ ಇಲ್ಲಾಗ ಬರ್ಕ ಬೊಕ್ಕ ಎಂಗ್ಲಗಾನ್ ಬರ್ಚಿ ಉಳ್ಳಲ್ಲ ಪೋಸ್ಟ್ ಆಫೀಸ್ ಪೋಯ್ ಉಳ್ಳಲ್ಲ ಪೋಸ್ಟ್ ಆಫೀಸ್ ಪೋಯನ ಅವಳು ಎಂಗಳು ಟೋಕನ್ ಪುರ ದಾಳದ ತಿಂದಿದ್ದಾನೆ ಆ್ಯಕ್ಚುಲಿ ಎಂಗಳು ಟೋಕನ್ಗನ್ ಪೋಯ್ನಿ ಬಟ್ ಅವಳು ಪಂಡೇರು ಮಲ್ಲೆಜಿ ನಿಕಲ್ ಬಲೆ ನಿಕಲ್ ನಿನಿ ಮನ್ಪೆ ಅಂಜನ ಆಧಾರ್ ಕಾರ್ಡ್ ಒಂಜಿ ಕೆಲಸ ಅಂದ್ ನೆಕ್ಸ್ಟ್ ಆಗ ಕಲ್ತಿದ್ದು ಅಮ್ಮ ನಡೆ ಪೋಯ ಅಮ್ಮ ನಡೆ ಪಂಡೆ ಏನೋ ದೊಡ್ಡ ನಡೆ ಪೋಯ ಉಳ್ಳಲ್ಲಾಗೆಂತ ತೋಜ ಅಲ್ತ ಜಾಸ್ತಿ ಬ್ಲಾಗ್ ಮಲ್ಪೆರ ಆಯ್ಜೆ ಇಂಕ್ ಅಡೆ ಪೋಯನ ಅಲ್ಪ ಪೋದು ಅಲ್ಪ ಎಂಕುಲು ಎಂಜ ವನಸ್ಪುರ ಅದು ಅಮ್ಮನ ಅಕ್ಲಿಲ್ಲದ ಪಿರೋಡ್ ಅಮ್ಮನ ಸ್ಕೂಲ್ ಭಾರತ್ ಹೈ ಸ್ಕೂಲ್
ಅಂಚ ಅಡೆ ಪೋರಿತ್ತಡು ವೈಟ್ ನಾನು ಇಲ್ಲಾಗ ಬರ್ತೇನೆ ಬೊಕ್ಕ ಪನ್ಪೆ ಸ್ಟೋರಿ ನಿಕ್ಲಿಗೆ ಓಕೆ ಆವತ್ತಾ ಫುಲ್ ಕತ್ತಲು ಆಯ್ತಂದು ಬಾದ ಟಿವಿ ತೊಂದಿಲ್ಲ ಬಾಬು ಉಳ್ತಿದ್ದಾರೆ ವೆರಿ ಗುಡ್ ಇರಾಗ ದಾದ ಕಂತೇನು ವೆಯ್ಟ್ ಕೊರ್ತ ಒಂದಾ ಸ್ಕೂಲ್ ಹಾಕಲ್ಲ ಭಾರತ್ ಹೈಸ್ಕೂಲ್ ಒಂದು ಆಚೆ ಆಡೆ ಪೋಯಿರುತ್ತೆ ಅಮ್ಮ ಪಂದಿತ್ತೇನೆ ನೆಲ್ಲ ತಂದು ಪೋಪುಜಿ ನೆಲ್ಲ ತಂದು ಪೋಯ್ರೆ ಹಿಂಗೆ ಎಡ್ಡೆ ಆಪುಜಿ ಎನ್ನ ಮಗಲ್ ಪಂಡ ಯಾನು ಅಮ್ಮನಿರ್ದು ಮಲ್ಲ ಯಾನುಲ್ಲ ಅಂಚ ಅಲ್ಲ ಅಂಚ ಅಮ್ಮನ ಸ್ಕೂಲಿಗೆ ನೀ ಪೋಯರಣ ಅಮ್ಮನ ಸ್ಕೂಲಿಗೆ ಪೋಯ ಅಲ್ಪ ಅಮ್ಮನ ಟಿ ಸಿ ತಿಕ್ಕಿಜಿ ಅಮ್ಮ ಇಲ್ಲ ಕಂತೇರಿ ಓಲ ಮಿಸ್ ಮಲ್ದೇರ ಅವು ತಿಕ್ಕಿಜ ಈಗ ನನ್ನ ಕಂಪ್ಲೇಂಟ್ ಪೂರ ಪ್ರೊಸೀಜರ್ ಉಂಡಿಗೆ ನಾನು ಅವು ಅಯ್ಯ ಬಕ್ಕ ಎಂಕ್ಲೆಗ್ ತೊಕ್ಕೊಟ್ಟು ಒಂಜಿ ಅಂಗಡಿಗೆ ಪೋಯಿರ್ತೇನೆ ಅವು ಅಂಗಡಿಯಲ್ಲಿ ಎಂಕ್ಲೆಗ್ ಪೋದು ಬೇಗ ಬರಿಯರ ಅಂಡ್ ಬೊಕ್ಕ ಅಲ್ತದ ಬತ್ತದ ಎಂಕ್ ಪೋಡಿ ಆಡಿತ್ತನು ಅದು ಪೋಡಿಲ ರೆಡಿ ಇತ್ತನು ಪೋಡಿಲ ಎಂಕ್ ತಿಕ್ಕಂಡು ಪೋಡಿ ತಿಕ್ಕಿದ್ದು ಬಂದಾಗ ಎಂಕ್ ಬಸ್ ಇಟ್ಟು ಬರೋಡ ತಾನೇ ಟೆನ್ಷನ್ ಬಂದು ಪುರ ಒಂಜಿ ರಿಕ್ಷಾ ದಂಜೋಲಿ ಇತ್ತಂಡು ನಾಟಕಲ್ ಮಟ್ಟ ಬರ್ಪಾರ ನಾಟಕಲ್ ಮಟ್ಟ ರಿಕ್ಷಾಡ್ ಬತ್ತೇನಾ ರಿಕ್ಷಾಡ್ ಬತ್ತ ಜಪ್ಪುನಗನೆ ಎನ್ನಿಲ್ಲದ ಬಸ್ ಬತ್ತೇನೆ ಅಂಜ ಬತ್ತಿ ಇನ್ನೇನ ಲಕ್ಕ ಎಂಚೇತನ್ ಪಂಡ ಇನಿ ಮುಟ್ಟ ಎಂಕ್ ಈ ನಮ್ನೆ ಬೆರಿ ಓ ಏಪಲ ಆತಿಜಿ ಬಟ್ ಇನಿ ಅಂಡ್ ನಿಕ್ ಸರ್ಪ್ರೈಸ್ ಕಣ್ಣ ಇದೆ ಎಲ್ಲ ವಿಡಿಯೋ ಕೊಂಚ ಸರಿ ತೂಲ ಮಾರ ಸ್ವೀಟ್ ತುಲೆ ಎಂಕ್ ಬೋಡೋದು ಗೊತ್ತೈತಿ ಬರ್ಕೊಣ ಇದೆ ಯಾಕೆ ತಿಂದ ರಿವ್ಯೂ ಕೊಡ್ಪೆ ಇರ್ವಿಡೆಂಟ್ಲೇವೆ ಎನ್ನ ತಿಂದು ಪುರ ಏತು ಪ್ಲೇಟ್ ಬೋಡಿ ಪಂದು ಬೋಡಿ ಇಲ್ಲಮ್ಮ ಓ ಮೈ ಗಾಡ್ ಚಟ್ಟೆ ಮಾಡಿ ಥ್ಯಾಂಕ್ ಯು ಸೋ ಮಚ್ ಹೌದಾ ಹಾಗಾಗಿರೋ ನಂಗೆ ಬೇಕಾಯ್ತಾ ಅಮ್ಮ ಯಾವ್ದು ಇರ್ಲಿಲ್ಲವ ಯಬ್ಬಾ ಈ ತಿನ್ನದಿ ಊರಿದ್ದೀನಿ ಅಮ್ಮ ತೂಲೆ ಅಮ್ಮ ಕೊಡ್ಚು ಆತದಿ ಎಂದೆತ್ತು ಕೊಡ್ತೆ ಮಾತ ನಿಂಗೆ ದಾಕ್ತೀನಿ ಅಮ್ಮ ಹೆಂಗ ಜಿಲಾಪ್ಸಿ ನೋಡಿರಿ ಅಮ್ಮ ಶೇರ್ ಅದು ಪೆಂತು ಅಮ್ಮ ತೆತ್ತಿ ಅಮ್ಮ ಇಂಚದು ತಿನ್ನೋಡ ಅಮ್ಮ ತೋಡೆ ನಮ್ಮ ತಿನ್ನುದಿಲ್ಲ ಅಬ್ಬೋ ಇಂಚು ಬಾಯ್ಯ ತಿಂದೆ ಶಾಲೆ ಪುನಃ ನಾಗ ಉಳ್ಳಕ ಕಣ್ಣಿಗೆ ಮತ್ತೆ ಪಾಡೊಂದು ಪಾತ್ ಚಟ್ಟೆ ಇಪ್ಪೇರಾಗ ಎಂಟು ನಿದ್ರೆ ಆಗ್ತೀನಿ ಪ್ಲಾಸ್ಟಿಕ್ ಕುಲ್ಲರ್ ಆಗ್ತೈತೆ ದೊಡ್ಡ ಬಡು ತೆತ್ತೀರಿ ಆ ಬಡು ಡೈರೆಕ್ಟ್ ಸಾರಿ ಚಟಪಟ ನಾಲ್ಕು ಪೆಟ್ಟು ಮೂರು ಇತ್ತ ಬೂರ್ನ ತೋರನ್ನ ನಿನ್ನ ಕೈ ಕೆಂಚ ಬೂರ್ ಉಂಡು ತಿಂದು ರಿವ್ಯೂ ಬಂಡನದೇ ಖಾಲಿ ಅದಾಂಡದೇ ಉಳ್ಳಾಲರ್ದತ್ತು ತೊಕ್ಕೋಟುದ ಪೋಡಿ ಸ್ಟಾಲ್ ಇಡ್ದು ಪೂರ ಅಯ್ಯಂಗಾರ್ ಬೇಕಾರಿ ಇರ್ದು ಎಂಕ್ರು ಓಡಿಗ್ಲ ಪೋತಿ ಅಮ್ಮ ನಡೆ ಪೋಯಿದ್ದು ಈ ತಿನ್ನಿ ಇನ್ನಾತಿಗೆ ಅಮ್ಮ ಬೊಕ್ಕ ಪನ್ಪರ ಅಲ್ಲೇನು ವೀಡಿಯೋ ತೋಜ ಜಾನ್ ಇಂಚ ಮನ್ಪುನ ಇಂಚ ಅನ್ಪುನಿ ಅನ್ ಉಳ್ಳಾಲಾಗ ಅಮ್ಮನ ತೂಕ ನಾಂಡಿಗೆ ಒಂದು ಚಾಲೆಂಜ್ ವಿಡಿಯೋ ಮನ್ಪುಕಂದು ಏಪರ್ದಿಂಚಲ್ಲ ಎತ್ತಂದು ಪಾನಿಪುರಿ ಚಾಲೆಂಜ್ ಹತ್ತು A to Z ಫುಡ್ ಚಾಲ ಒಂದು ಮನ್ಪುಗ ಓವಲ್ಲೊಂದು ಚಾಲೆಂಜ್ ವಿಡಿಯೋ ಮನ್ಪುಗ ಸೇಯಿಂಗ್ 24 years ಸೇಯಿಂಗ್ ಎಸ್ ಟು ಮೈ ಸಿಸ್ಟರ್ ಫಾರ್ 24 hours ಅವು ಮನ್ಪುಗ ಈ ಪನ್ನೆ ಪೂರ ಎಸ್ ನಿಜ ಈ ಪನ್ನೆ ಪೂರ ಎಸ್ ಪನ್ನೋಡು ಪಾನಿಪುರಿ ಈಟಿಂಗ್ ಚಾಲೆಂಜ್ ಮನ್ಪುಗನಾ ಸೊ ಮೋಮೋಸ್ ಅವು ಧರ್ಮಗ್ಲ ಮೋಮೋಸ್ ಮನ್ಪುಡಿ ನೀನು ಅಜ್ಜರ ಕಮ್ಮಿ ಯಾರು ಅಲ್ಲ ಅರೆ ಅರ್ನ ಕೈ ಕೊಟ್ಟಿಟ್ಟು ಬೈದಿದ್ದು ನಾನು ಮಾಡಿದ್ವಿ ಅದನ್ನ ಕೈದು ಅದನ್ನ ಸೈಡ್ ಮಿಸಾದ್ನ ಎನ್ನಮ್ಮ ಇಲ್ಲಾಡು ಓಲೆತ್ತಂಡಲ್ಲಿ ಇಜ್ಜೇರಿ ತೂನಗು ತೋಜುನ ಓದಲ್ಪ ಪೋವೊಂದುಲ್ಲೇರು ಏತ್ ಲೆತ್ತ ಗೊತ್ತುಂಡಾರೆ ಏತ್ ಲೆತ್ತ ಅಮ್ಮ ಓಲಾರ್ ಓ ಸುದ್ದಿ ತೋಟಕ್ಕೆ ಬರ್ತಾನೆ ಒಂಜಿ ಪಾತ್ರ ಬಂಡ್ರಿ ಸೀದಾ ಬರ್ಪುನಿ ನಕ್ಕೊಂದು ಬರ್ಪುನಿ
ಲಕ್ಕೊಂದತ್ತು ಲೆತ್ತೆ ತೋಜೋಡು ಇಂಕ ಕೇಂದಿ ಜಾನ್ ಐ ಕ್ಯಾನ್ ಲೆಪ್ಪನಾಗ ಆರ್ಕೇನಲ್ಲಕ ಮನ್ಪೊಲಿ ದೇವರೇ ಆರಾಮಿಟ್ಟು ಪೋ ಪೆರಿಯ ನೀಮಿಟ್ಟು ಪೋದು ಸರ್ಪ್ರೈಸ್ ಕೊರ್ಕಡೆ ತೋಟಡ್ ಸರ್ಪ್ರೈಸ್ ಹೇ ಕೇಳಿ ಇಜ್ಜಡೆ ಮಮ್ಮಿ ಅಮ್ಮ ಯಾನಿರೋ ನೇತುಲು ಎತ್ತ ಗೊತ್ತುಂಡೆ ಎನ್ನಮ್ಮ ಕೋಪ ಅರ್ಪುಜಿ ಗೊತ್ತಾನೆ ಅದು ಪೊಕ್ಕ ನಾಟಕ ಅನ್ಪುಂಡಿ ಅದಕ್ಕೆ ಕೋಪ ಮಾತಾಡ್ಪುಜಿ ಪೊಕ್ಕ ಮರಲಾಟ ಚೆಂಡ ಹಾಂ ಅದು ಅಂಚೇನೆ ಪೊಕ್ಕಡೆ ಏಪಲ್ಲ ಕಾಮಿಡಿ ಅದು ಪೆರಲ್ಲಿ ಆತ ಅಂಚೆ ಸೀರಿಯಸ್ ಲಾಗ ನಾಟಕ ಅನ್ಪುಣಿ ಕೈ ಇಡ್ತಿಲ್ಲ ಬಜ್ಜಿ ಪುರ ಈ ತೊಟ್ಟೆದಲ್ಲ ಪತ್ತರೊಂದು ಬಕ್ಕಿನ್ಯಾರು ತಂದಿ ಅಂಗಡಿಗೆ ಪೋತಾಳೆ ಓದಲ್ಪ ಅಂಗಡಿ ತೋಜನ ತಿಂಕಲ್ನ ತನ್ವಿ ಅಂಗಡಿಗೆ ಪೋತಾಳೆ ಇನ್ನೊಂದು ಪಾರ್ಸಲ್ ಬತ್ತಿತ್ತಲ್ಲ ಆಯ್ನ ಕನ್ನಡ ತನ್ವಿ ಅಂಗಡಿಗೆ ಪೋತಾಳೆ ಅವು ಬತ್ತಿ ಬೋಕೆ ಅಂತ ತೋಜವ ನಿಕ್ಲೆ ಪಾರ್ಸಲ್ ದಾದೊಂಡು ಲೈಂದು ದಾಲೆಚ್ಚು ಮುಪ್ಪ ದಾಲೆಚ್ಚು ಓ ದೇವ ഞാനൊന്ന് ഇൻസ്റ്റാഗ്രാമിൽ റീൽസ് അപ്ലോഡ് ಮಂತಿತ್ತೆ ಅವ್ರು ರೀಲ್ಸ್ ಅಪ್ಲೋಡ್ ಮಂತಿಗೆ ನಾ ಬಾಡವೇ ಪದ್ಯ ದಿನಕ್ಕೊಂದು 1000 ಸತಿ ಪನಿಯರುಂಡೆ ಕೈ ತುಚ್ಚರ್ನ ಪೊತ್ತುಲೆ ಅಮ್ಮ ಇಜ್ಜಮ್ಮ ತೊಟ್ಟೆ ಎನ್ಸಿದೆ ಇಲ್ಲಾಗ ಬರ್ತೇನೆ ನಿಮ್ಮ ಮಡಲ್ ಹೋಯ್ತು ಅನ್ಸಿದ್ದು ಇಲ್ಲ ಬರ್ತೀನಿ ನಾನು ಯಾರು ಆರ್ಡ್ರ್ ಮಾಡ್ತೀನಲ್ಲ ಎಲ್ಲಿ ಇಲ್ಲದಾಗ್ಲೇ ಏನು ಓಪನ್ ಮಾಡ್ತೀರ ಭಾರಿ ಎಕ್ಸೈಟ್ಮೆಂಟ್ ಇಲ್ಲದಾಗ್ಲೇ ಬಳಿ ನಾನು ಮಿಗ್ದಿಲ್ಲಲ್ಲ ತಲೆಗೆ ಏನು ಬ್ಯಾಗ್ ಆರ್ಡ್ರ್ ಮಾಡ್ತಿದ್ದೆ ಆಯ್ತಕ್ಕೆ ನಮ್ಮ ಮಿಗ್ಗಿವ್ರಿ ಮಾರೆ ಅವೊಂದಿಲ್ಲ ಗುಡ್ ಗುಡ್ ವೈಟ್ ದ ಬ್ಯಾಗ್ ಅಂಡ್ ಇಜ್ಜಂಡ್ ಆಕ್ಚುಲಿ ಬಟ್ ಇತ್ತ ವೈಟ್ ತಂದು ಬ್ಯಾಗ್ ಬರ್ತ ಚಿನ್ನ ಕೊಂದು ಪೂರ ದಕ್ಕಲೆ ಬಾಬು ವೆರಿ ಗುಡ್ ಬಾಲಾಯ್ ವೆರಿ ಗುಡ್ ಬಾಲ ಅಕ್ಕ ಪಂಡಿನ ಪೂರ ಮನ್ಸುವೆ ಇದೇ ಫೋನ್ ನಮ್ಮನ ಮೊಬೈಲ್ಗೆ ದಿನಕ್ಕೊಂದು 1000 ಫೋನ್ ಬರ್ಬೋದು ಏರ್ನ ಮೊಬೈಲ್ಗೆ 10 ಫೋನ್ ಬರ್ತ ನಿಜ ಗೊತ್ತಿದೆ ಬಟ್ ನಮ್ಮನ ಮೊಬೈಲ್ಗೆ ಮಾತ್ರ ಫೋನ್ ಗೊತ್ತಂದು ಎತ್ತು ಫೋನ್ ಅಬ್ಬಾ ಒಪ್ಪಡೆ ಏತ್ಲ ಫೋನ್ ಬರಡು ಇತ್ತ ಎಂಕ ನಾನಂಚು ಕೆಲಸ ಪಂಡ ಎಂಕಿತ್ತ ಕೋರಿದಡೆ ಪೋಯರುಂಡು ಕೋರಿದಲ್ಪ ಚೂರೈಕ್ ಫುಡ್ ಬಾಡಿಯರುಂಡು ಅವು ಬೊಕ್ಕ ಒಂದು ಆಜಾರ ಆವಡು ಚೂರು ಮೊಬೈಲ್ ತೇರುಂಡು ಓಕೆ ಅತ್ತ ತನ್ವಿ ಎಕ್ಕಡೆ ಸಾರಿ ಇತ್ತಲ್ಲ ಇತ್ತ ಸಾರಿ ಇಜ್ಜಲ್ ದಯ ಪನ್ಲೆಗೆ ಓಡೆ ತೋಟಗಮ್ಮ ಬತ್ತೆ ತೋಟ ಅದು ಅಲೆಗೆ ದಾಯಿ ಬೆಚ್ಚ ಬಂಡ ಅಲ್ಲಿಂದ ಗೊಬ್ಬರ ಪೋಯರ ಬುಡ್ಜ ಐಕಿ ತಲೆಗೆ ಕೋಪ ಗೊತ್ತಾದ ನಿಕ್ಲೆಗೆ ದಿನಾಲ ಗೊಬ್ಬರ ಪೋಯರ ಬುಡುಡು ಅಲ್ಲೇ ಏನಿಕ್ಲೆ ಬೊಕ್ಕ ತಿಕ್ವೆ ಓಕೆ ಸಿ ಒಂಜಿ ಕರ್ಚಿನ್ ಮಲ್ಲೆ ಕರ್ಚಿನ ಮಲ್ಲೆ ದಿಸ್ ಈಸ್ ಆಮ್ಲೆಟ್ ಯಾನ್ ತಿನ್ಪರ ಜನ ಪುಚ್ಚ ಊರೋದು ಬತ್ತಾನೆ ಬಿಲಿ ಬಿಲಿ ಮೂಲ ಒಂದು ಕಿನ್ನಿ ಆಯ್ತಾ ಕಣ್ಣು ಬ್ಲೂ ಲೆತ್ತ ಕಣ್ಣು ಗ್ರೀನ್ ದ ಆಮ್ಲೆಟ್ ದು ವನಸ್ ಇತ್ತ ವನಸ್ ಮನ್ಪನಿ ವನಸ್ ಮಂತ್ ಬುಕ್ ಈ ಬ್ಲಾಗ್ ರನ್ನಿಗೆ ಏನು ಮನ್ಕ ನನ್ನ ದಾಲೆ ಇಜ್ಜಿ ಬ್ಲಾಗ್ ತೋಜಾವ್ ನಂಚಿ